For more Kambala updates, please subscribe to the channel. ಬಡಾ ಕರೆಟನ್ ಅಕ್ರಮೋದರಿ ಮಾಸ ಇಶಾನಿ ತುಕ್ರ ಬಂಡಾರೆ ತೆಂಕಗರಟನ್ అందరికి ಶ್ರೀಕಾಂತ ಭಟ್ರ ಭಂಜನ ನಂಬರ್ ತೆರಲು ಬಲ್ವ ಮಲ್ಲಲ್ಲಾರ ಸೆಮಿಫೈನಲ್ ಸಾಲೆ. ಬಡ ಕರೆತ್ತ ಬಡ ಕರೆತ್ತ ನಕ್ರಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು 11:60, 11:66. ಭಾಗವಹಿಸೈನ 22 ಜೊತೆ ಬಾಲದ ಮಲ್ಲರ್ಲೆಡೆ ಎರ್ಮಾಳು ತೆಂಕಬಡ ಜೋಡುಕರೆ ಕಮಲಕೂಟಡೆ ಬಲದ ಮಲ್ಲ ವಿಭಾಗಡೆ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದೆರೆ. ಫೈನಲ್ ಪ್ರವೇಶ ಮಲ್ದನ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳು ಗಿಡ అయినారు ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೆ. ಒರೇ ഒരു ಮಿನಿ ಚಪ್ಪಾಳೆ ಮಿನಿ ತಟ್ಟಿ ಆತ. ಚಪ್ಪಾಳೆ ಕೊರಡ್ತ ಆತ ಪೊರ್ಲುದ ಸ್ಪರ್ಧೆ. ಬಲೆ 20 ದೊಡ್ಡ. ಎರ್ಮಾಲ್ ರೋಹಿತ್ ಐಡರ ಒಂಜನ ನಂಬರ್ದಲ್ಲಿ ಬಡ ಕರೆಕ್ಟ್, ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ದಲ್ಲಿ ತೆಂಕ ಕರೆಕ್ಟ್, ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆ. ತೆಂಕ ಕರೆತ್ತ ತೆಂಕ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ ತೆರಲು ಸುರುವುತ್ತ ವರ್ಷದ ಎರ್ಮಾಳು ತೆಂಕಬಡ ಜೋಡುಕರೆ ಕಮಲಕೂಟದ ಬಲ್ಲವಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತೇರೆ. 11:79, 11:82.03. ಓಹ್. ಫೈನಲ್ ಪ್ರವೇಶ ಮಾಡಿದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ ಗಿಡ అయినారు ಬೊಮ್ರಾಣ ಬೈಲು ವನ್ನಿತ್ ಶೆಟ್ರೆ. ಬಲದಮಲ ಬಲದಮಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ್ಲ ನಂದಳಿಕೆ.